ಪೂಜೆದ ತಯಾರಿ ಆಯುಧ ಪೂಜೆಗೆ ತಯಾರಿ ಆವೊಂದುಂಡು ಮುಲ್ಲು ನಮ್ಮ ಚೆರಿನ್ ಚೆರಿನ್ ವಾಶ್ ಮಲ್ತೊಂದುಂಡು ನಮ್ಮ ಸರ್ವಿಸ್ ಸೆಂಟರ್ ಕೊರ್ರೆ ನಮಾನೆ ಶೋಕ್ ಶಾಂಪುಡು ವಾಶ್ ಮಲ್ಪ ದಯಪಂಡ ಇತ್ತೆ ಸರ್ವಿಸ್ ಸೆಂಟರ್ ಸರ್ವಿಸ್ ಅಲ್ಪ ಸರ್ವಿಸ್ ಅತ್ತ ಎಂಜಾನ್ ಪಿಂಚು ನೈಕ್ ವಾಶಾ ಸರ್ವಿಸ್ ಅತ್ತ ಸರ್ವಿಸ್ ಸ್ಟೇಷನ್ ವಾಶ್ ದಲ್ಪ ಆತು ಕ್ಯೂ ಪಂಡ ಅಮಸರ ಗೊಟ್ರಾಸಿ ಒಂಜಿ ನೀರು ಬುಡ್ದು ಕೊರ್ಪೇರು ಐಕ್ ಬೊಡ್ಚಿ ನಮ್ಮ ಶೋಕ್ ಒಂದ ಶಾಂಪು ಆಟ ಇನ್ನು ಆಯ್ದ ಪೂಜೆ ಆಯ್ದ ಪೂಜೆ ಇನ್ನು ಆಯ್ದ ಪೂಜೆ ಗಾಡಿ ನಾಲ್ಗೆ ಕಟ್ಟೊಂದೇರ ಲಿಂಬೆ ಬುಳಿ ಅವೇಪ ಅವೇನೇಪ ದಕ್ಕೆರ ಆಕ್ಟಿವ್ ಅನ್ನು ಈ ಸಲ ನಿನ್ನ ಸೈಕಲ್ ಪೈಸಲ ನಾಲ್ಕು ಗಾಡಿ ಲೈನ್ ಇತ್ತು ನಾಲ ಪೂಜಾ ಸಾಲಿಯನ್ ಕೂಡ ಬೇಗ ಬಂದ್ರು ಹೂ ಎಲ್ಲ ತಂದ್ರು ಅದು ಹೇಗೆ ಲಿಂಬೆ ಪುಳಿ ನಮ್ಮ ಕಟ್ಟರೆ ಬಲ್ಯ ಲಿಂಬೆ ಪುಳಿ ಹೌದು ಹೋಲುಂಡು ನಾ ಸರಿಗೆ ಅಂತ ತಿಕ್ಕುಡತ್ತ ಲಿಂಬೆ ಪುಳಿ ಯಾನೊಂದು ಅವೇನೆ ಕಟ್ಟು ಏನ್ ಕೊಡ್ತೀವರ್ 30 ರೂಪಾಯಿ ಯಾನ್ ಕಟ್ಟದು ಕೊಡ್ತೀವತ್ತ ಸೋಕುಡು ನಿಂಚ ರೆಡಿ ತಿಕ್ಕೊಂಡ ಅವೇನೆ ಪತ್ತೊಂಬೈದೇರು ದಾದೇಕ್ ನಮ್ಮಡ ಬೈಂಡಿಂಗ್ ವೈರ್ ಉಂಡು ಮೊಕ್ಕುಲ್ ದಾದಯ್ಯ ದಾದ ದಾದ ಕಂತೆ ನಿಕ್ಲೆಗೆ ತೀನಮ್ನೆ ಪೆರ್ಚಿ ಕಟ್ರೆ ಆಮೇತ ಗಾಡಿಯಿಂದ ಕೆರಿಜ್ಜ ಅಲ್ಲ ಮೇ ರಡ್ಡೆ ಗೆರೆ ಬುರ್ದಿ ನಾವು ಎಂಚಾಲ ಉಲ್ಲ ರಡ್ಡೆ ಹಾಗೆ ಬನ್ನಿ ಒಟ್ಟಿಗೆ ಪಾತವನು ತೂಲಲ್ಲ ಅವು ದೂರ ಆಡೋಯ್ತು ಏರ್ ಪಾಡ್ಲೇನೆ ಪೂರ ಗಾಡಿ ಪೂರ ದೆಕ್ಕದಾಂಡ್ ಮೂಲ ಆಯುಷ್ ಗಂಧ ಪಾಡೊಂದುಲ್ಲೆ ಸಾಲ್ಯನ ಐತ ಮಿಡ್ಲಿಗ್ ಬೊಟ್ಟು ದೀಪುಂಡತ ಅವೇನು ಪಾಡೊಂದುಲ್ಲೆರ್ ನಮ್ಮ ಜೋಕುಲು ಎಲ್ಲಿ ಉಪ್ಪುನ ಜೋಕಲ್ನ ಎದುರು ನಮ್ಮ ಒವು ನಮ್ಮ ಆಚಾರ ಸಂಪ್ರದಾಯ ಮಲ್ತೊಂದು ಬರ್ಪನ ಅವೇನು ಜೋಕುಲ್ಲ ತೂದು ಅಕುಲ್ಲ ಮಲ್ಪೆರೆ ಸುರು ಮಲ್ಪೆರ್ ಅವೇನೆ ಅಕುಲ್ಲ ಫಾಲೋ ಮಲ್ಪೆರ್ ಐಕ್ ನಮ್ಮ ಒವುಲ ಇಂಚಿನ ನಮ್ಮ ರಿಚುವಲ್ಸ್ ಪೂರ ಮಲ್ಪುನ ಜೋಕ್ಲೆನ್ ಒಟ್ಟಿಗೆ ಉಂತಾದ್ ಒಟ್ಟಿಗೆ ಕುಲ್ಲಾದೆ ಅವೇನು ಪಂಡದೇ ಮಲ್ತೊಂದು ಬರೋಡು ಬೊಕ್ಕ ಅಕುಲು ಅಕುಲು ಮಲ್ಪೆರನ ಅಕ್ಲೆ ಒಂಚೂರು ಬುದ್ಧಿ ತೆರಿದ ಅಕುಲು ಒಂಚೂರು ಮಲ್ಲಾನ ಬೊಕ್ಕ ಅಕ್ಲೆಗ್ಲ ಮಲ್ಪೆರೆ ಬುಡೋಡು ಅಂಚ ಅಂಚ ಮಲ್ತನ ಅಕುಲ್ಲ ಕಲ್ತೊನ್ವೆರ್ ಅಕ್ಲೆಲ್ಲ ಗೊತ್ತಾಪುಂಡು ಪೂರಲ ಒಂದು ಬೇಲೆ ಆತ ನಮಾನೆ ಮಲ್ಪುನ ಅಕ್ಲೇನ್ ಗೊಬ್ಬರ ನಾಟಿ ತುಯರ್ನ ಅಕಲ್ನ ಬುಡ್ನ ಪೂರ ಒಂದು ಪೂರ ಅಕ್ಲೆ ಗೊತ್ತಾಪುಜಿ ಅಂಚ ಅಕಲ್ನ ಎದ್ದುರುಡೆ ಅಕ್ಲೇನ್ ಒಟ್ಟಿಗೆನೆ ಉಂತಾದು ಇದನ್ನ ಕೈತಾಳ್ಡೆ ಮಲ್ಪಾವಡು ಎಂಕ್ಲೆಗ್ಲ ಎಂಕುಲು ಎಲ್ಲಿ ಇಂಚೆನೆ ಮಲ್ತೊಂದು ಬೈದೆರ್ ಅಂಚಾದ ಎಂಕುಲ್ಲ ಪೂರ ತೆರಿಯೊಂದ ಪೂರ ಕಲ್ತೊಂದ ಅಂಚನೆ ನಮ್ಮ ಜೋಕುಲ್ಲ ನಮ್ಮ ನಮ್ಮ ಆಚಾರ ವಿಚಾರ ನನಗ್ಲ ನಡಪಾವೊಂದು ಒರಿಪಾವೊಂದು ಬರೋಡೊಂದು ನಮ್ಮಲ ಅವೇನೆ ಫಾಲೋ ಮಲ್ತೊಂದುಲ್ಲ ಒಂಜಿ ಲೆಕ್ಕೊಡು ನಮ್ಮ ದಾದ ಪೂರ ಉಂಡು ಗಾಡಿಲು ನಮ್ಮನೆ ಜಾಲ್ಡ್ ಉಂತದು ನಮ್ಮನೆ ಒಂಜಿ ಪೂಜೆ ಮಲ್ತುಂಡು ಎಡ್ಡೆ ಇಂಚಿನ ಪೂರ ಟೈಮ್ಡು ದಯಪಂಡ ಒಂಜಿ ಆರತಿ ತಿಕ್ಕೊಂಡು ಬೊಕ್ಕ ಒಂಜಿ ಪೊರ್ಲುಡು ಆಪುಂಡು ಪೂಜೆ ಒಂಜಿ ಮಂತ್ರ ಇಜ್ಜಿಂದು ಮಾತ್ರ ಬೊಕ್ಕ ಪೊರ್ಲುಡು ಒಂಜಿ ಪೂಜೆ ಆಪುಂಡು ಇತ್ತ ಈ ದೇವಸ್ಥಾನಡ್ ಪೂರ ರಶ್ ಆತ ಸಮಕಟ್ಟು ಪೂಜೆ ಆಪುಜಿ ಬಾಕಿ ಟೈಮ್ಡು ಆಂಡಲ ವಾಹನ ಪೂಜೆ ಮಲ್ಪಾಂಡ ಒಂಜಿ ಕ್ರಮೋಟ ಆಪುಂಡು ಆಂಡ ದಾದ ಮಲ್ಪು ನಮ್ಮ ಒಂಜಿ ದೇವಸ್ಥಾನ ಮಲ್ತುಂಡ ನೆಮ್ಮದಿ ದಾದ ಒಂಜಿ ಜಾಗ್ ದೇವೆರ್ನೊಂಜಿ ಜಾಗಡು ಮಲ್ತ ತಾನೊಂಜಿ ಖುಷಿಗ್ ದೇವಸ್ಥಾನಡ್ ಮಲ್ಪಾವೊಡು ನಮ್ಮಡಿತ್ತೆ ರಡ್ಡ್ ಗಾಡಿ ಉಪ್ಪುನೆಡ್ದಾತ್ರ ರಡ್ಡೆಲ್ಲ ಕೊನೆಯರ ಆಪುಜಿ ಒವ್ವಾಂಡ್ಲ ಒಂಜೆನೆ ಕೊನೊಡತ ಐಕ್ ಒಂಜೆನೆ ಸಾಲ್ಯಾನ ಮೂಲೆ ಮಲ್ತೆರ್ ಸೂಪರ್ ಒಂದು ಇಂಚಲ ಉಂಡುಗೆ ತಾರೆ ಹಾಕಿನ ಮರಂಕನೆ ಬೂರುಡಿಗೆ ಬೊಕ ಪೊಡಿ ಪೊಡಿ ಆವೊಡಿಗೆ ತುಲೆ ನಮ್ಮ ಮರಂಕನೆ ಬೂರ್ದು ಅಂಚನೆ ಚಿಕ್ಕ ಚೀರ ಪೊಡಿ ಆಪುಜಿ ಇಂಚ ಬೂರುಜಿ ಅಂಚೊಂಜಿ ಊದುಬತ್ತಿ ಮಲ್ತದು ತಾರೆ ಹಾಕುದು ಅಂಚಿ ಲಿಂಬೆ ಪುಳಿ ದೀದ್ ಗಾಡಿ ಒಂಜಿ ಮೂವ್ ಮಲ್ಪುನ ಕ್ರಮ ಉಂಡು ಅಂಚ ಟೂ ವೀಲರ್ ಆಯುಷ್ ಮೂವ್ ಮಲ್ತೊಂದುಲ್ಲೆ ಅಮ್ಮ ಚೆರಿನ ಪೂಜೆ ಪುರಾಲ್ಡ್ ದಯಪಂಡ ಲಾ ಪೋಯ್ಸಲ ನೆನ್ ದಸರಾಡೆ ಕಂದಿನಿ ಅಂಚೆ ದಸರಾಡ್ ಫಸ್ಟ್ ಪೂಜೆ ಆತಡು ಅಂಚೆ ಟೂ ವೀಲರ್ನ ಪೂಜೆ ಕೊನತ ಈ ಸಲ ಚೆರಿನ್ ಕೊನೋಡಾಪುಂಡು. ಎನ್ನ ಪ್ರಕಾರ ಡ್ರೈವಿಂಗೇ ಮೇಯ್ನ್ ಅತ್ತು ಪೂರಲ ಡ್ರೈವಿಂಗ್ ಉಪ್ಪುನತ್ತು ಗಾಡಿಲ ನಮಕಂತೆ ಎಂದು ಮನ್ಪುಡುದ ಇಜ್ಜಿಂಡ ಗಾಡಿ ದೆಪ್ಪೆರೆ ಎಡ್ಡೆ ದಿನ ಎಡ್ಡೆ ಟೈಮ್ ಪೂರ ತೂದೆ ದೆಪ್ಪುಡು ಬಂದು ಇಜ್ಜಾಂಡ್ ಅಂಚೆನೆ ಈ ಆಯುಧ ಪೂಜೆ ಪೂರ ಮನ್ಪುಡು ಬಂದುಲ ಇಜ್ಜಾಂಡ್ ಗಾಡಿದ ಪಾತ್ರಲ ಮಹತ್ವವಾದುಂಡು ಪಂದು ಎನ್ನೊಂಜಿ ಅಭಿಪ್ರಾಯ. ಅಂಚ ನಮ್ಮ ಈ ಚೆರಿಕ್ ಲಾಟ್ಸ್ ಆಫ್ thanks ಪನ್ನುಡು ದಯಪಂಡ ನಮನು ನಮ್ಮ ಗಾಡಿ ಒವ್ವೇ ಆವಡ್ ನಮ್ಮ ಗಾಡಿ ನಮನು ಸೇಫ್ ಆದ್ ಲೊತಕೊನದು ಸೇಫ್ ಆದ್ ಲೊತ ಕನಪುಂಡು ಪಂಡ ಐತ ಮಹತ್ವದ ಪಾತ್ರ ಉಂಡು ಗಾಡಿದಲ. ಅಂಚ ಐನೆಟ್ ನಮ್ಮ ಒಂಜಿ ಗಾಡಿಗೆ ಈತ್ ವಿಶೇಷ ಕೊರ್ಪ ಪೂಜೆಲ ಮನ್ಪುವ ದಿನ ತೂದು ದೆಪ್ಪುವ ಅಂಚ ಪೂರ ಉಂಡಾತ. ಅಂಚ ಅದು ಎನ್ನಲ ಒಂಜಿ ಅಂಚ ಅನಿಸಿಕೆ. ಅಂಚ ಈ ನಮ್ಮ ಚೆರಿಕ್ ಇನಿ ಪುರಾಲ್ಡ್ ಪೂಜೆ ಈ ಎಂಕಲ್ನ ಚೆರಿಕ್ ಒಂಜಿ ಬಿಗ್ ಹಗ್ ಫಗ ಲಾಟ್ಸ್ ಆಫ್ ಕಿಸಸ್ ದಾಯೆ ಪಂಡ ಮಸ್ತ್ thanks ಎಂಗಲ ಚೆರಿಕ್ ಎಂಗ್ಲನ್ ಸೇಫ್ ಆದಲೊತ್ತ ಕನದು ಸೇಫ್ ಆದಲೊತ್ತ ಕನಪುನೆಕ್. ತಾರ ಇದು ತುಲೆ ಗೊಟ್ಟೆ ಫುಲ್ ಇಡೀ ರೋಡ್ ಬೊಕ ನಿಕುಲು ಪಂಡ ರಾಜಿ ಗಂಟೆಗೆ ಜನ ತುಲ್ಲ ಪೂಜೆ ಬರ ಪೂಜೆ ಬಟ್ರ ಮೂಲೆ ಒಂಜಿ ಭಟ್ರು ನಮ್ಮ ಆಯ್ಸಲ್ಲ ಮೂಲೆ ಮಲ್ಲು ಬಯ್ಯಾನಾಗ ಆತ್ ರಶ್ ಇಪ್ಪಂದು ಅಂಡ ಗಾಡಿ ಪಾರ್ಕ್ ಮಲ್ಪನಾಗ ಒಂತೆ ಬಂಗ ಅಂಡ್ ಗಾಡಿ ಪೂರ ಫುಲ್ ಇತ್ತಂಡು. ದೇವಸ್ಥಾನದಲ್ಲ ಯಾತೊಂಜಿ ಜನ ಇಜ್ಜಾಂಡ್. ಆಂಡ ಗಾಡಿ ಒಂಜಿ ನಾಲೈನ್ ಗಾಡಿ ನಮ್ಮ ಆಮೇಟು ದೀದಿತ್ತು. ಅಂಚ ಅಲ್ಪ ಬಟನಕುಲು ಬರ್ಪುನ ತೋಜಿ ಕಾತು ಕಾತು ಸಾಕಾಂಡ್. ಐದಕ್ಕ ಮೂಲ ಎದುರುಡು ಒಂಜಿ ರಡ್ಡು ಗಾಡಿ ವೆಯ್ಟ್ ಮಲ್ತೊಂದು ಇತ್ತಂಡು. ಪಂಡ ಮಧ್ಯಾಹ್ನ ಮುಟ್ಟ ಫುಲ್ ಇಪ್ಪುಂಡು ಬಟನಕುಲು ಮಸ್ತ್ ಪಿದ ಇಪ್ಪುವೆರು. ಬೊಕ್ಕ ಅಕುಲು ಒಂಜೊಂಜಿ ಗಾಡಿ ಗೊರ ಬರೋಡ ಅಂಚ ರಡ್ಡು ಮೂಜಿ ಗಾಡಿ ಅನ ಬರ್ಪೆರು. ಅಂಚ ಬೊಕ್ಕ ನಮ್ಮ ಗಾಡಿನ ಕುಡಾಕಂತ ದೇವಸ್ಥಾನದ ಎದುರೇ ದೀಯ ದೇವಸ್ಥಾನದ ಎದುರೇ ನಮಕ್ ಪೂಜೆ ಗಾಡಿ ದಿಯರ ತಿಕ್ಕಣ. ಅಂಚ ಒಂಜಿ ರಡ್ಡು ಮೂಜಿ ಗಾಡಿ ದಕುಲ ವೆಯ್ಟ್ ಮಲ್ತೊಂದು ಇತ್ತೆರು ಬೊಕ್ಕ ಬಟನ್ಲ ಬತ್ತೆರು. ಅಂಚ ನಮ್ಮ ಚೆರಿಕೊಂಜಿ ಗಾ ಪುರಾಲ್ದ ಅಮ್ಮನ ಸನ್ನಿಧಾನಡೊಂಜಿ ಪೊರ್ಲುದೊಂಜಿ ಆಯುಧ ಪೂಜೆ ವಾಹನ ಪೂಜೆ ಆಂಡ್. ಅವೇ ನಮ್ಮ ಮಧ್ಯಾಹ್ನ ಮೇ ಬತ್ತಾಡ ಮಧ್ಯಾಹ್ನ ಪಂಡ ಒಂಜಿ ಮೂಜಿ 4 ಗಂಟೆ ಮುಟ್ಟ ರಶ್ ಇಪ್ಪುಂಡು. ಅಪಗ ಬತ್ತಾಡ ಆತ್ ನಮಕ್ ಆರಾಮಾಡ್ ತಿಕ್ಕುಜಿ ಈತ್ ಪ್ಲೇಸ್ಲ ತಿಕ್ಕುಜಿ ಈತ್ ಪೊರ್ತುಲ ಆಪುಜಿ ರಪ್ಪ ರಪ್ಪ ಮಲ್ತೊಂದು ಪೋಪೆರು ಅಕ್ಲು ಅಕ್ಲೆಲ್ಲ ಮಸ್ತ್ ಇಪ್ಪುಂಡತ್ತ. ಅಂಚ ಎಂಕುಲು ಇತ್ತೆ ಜಾಸ್ತಿ ಅದು ಬಯ್ಯಾನಗನೇ ಬರ್ಪುನು. ಲಾಸ್ಟ್ ಇಯರ್ ನಮ್ಮ ದಸರಾದ ಫಸ್ಟ್ದ ದಿನ ಈ ಗಾಡಿಯಿಂದ ಇದ್ದೀನಿ. ದಸರಾದ ಒರಂಬ ದಿನಟ್ ನವರಾತ್ರಿದ ಒರಂಬ ದಿನಟ್ ಏಪಲ ಗಾಡಿ ಪೂಜೆ ಮಲ್ಪೊಲಿ. ಆಯುಧ ಪೂಜೆ ಆಯುಧ ಪೂಜೆ ಕಮ್ಮಿಡು ಸುಧಾರಣಿ ಯಾವ್ದಾದ ಆತಲ ಆತಲ ದಾದವು ಆಯುಧ ಪೂಜೆ ಆತ್ಲ ದಾದ ಕಾಕಜಿಟ್ಟು ಕಟ್ಟಗಂದಿನಿ ಬಾಕ್ಸ್ ಬಾಕ್ಸ್ ಕಂದೋಡ ಆಯುಧ ಪೂಜೆ ಕಾಕಜಿಟ್ಟು ಕಟ್ಟಗಂದಾರು. ಅವಳು ಕಾಕಾಜಿ ಬಾಕ್ಸ್ ಇಜ್ಜಿಗೆ ಖಾಲಿ ಆಗಿ. ನಾವು ಮಲ್ಪುನು ನುಪ್ಪು ಬಟಾಟೆ ಸಾರು ಅಂಚನೆ ಪದಿಂಗಿ ಸಲ ಇದ ಒಂಜಿ ಸ್ವೀಟ್ ಮಲ್ತಿತ್ತೆ. ಒಣಸ್ ಮಲ್ಪುನು ಸಿಂಪಲ್ ಒಂಜಿ ಆಯುಧ ಪೂಜೆ ಆಂಡ್. ಮಧ್ಯಾಹ್ನ ಒಂಜಿ ಆಯುಧ ಪೂಜೆಗೆ ಪೋಯರ್ ಇತ್ತು. ನಾನು ಚಾಡೆ ಪೋದ್ಲ ಬತ್ತಿತ್ತ ಅವು ಪೂರ ವ್ಲಾಗ್ ಮಲ್ದಿಜ್ಯಾನು. ಅಂಚ ಈ ವ್ಲಾಗ್ ನಿಡೆ ಮುಗಿಪುವೆ. ಬಾಯ್.